ಎತ್ತಿನ ಜಾಗ ಆನಗುಡ್ಡದ ಮಣ್ಣು ಹಾಗೆ ತಂಗಡಿ ಬತ್ತಿರು ಸಂಪುದ ನೇಮನು ಸಂಪುಡ ಒಲಕೊಂಡಿರು ಕಾಮಗು ಬತ್ತಿರೆಗು ಭಕ್ತಿರೆಗು ಲಾಂತಿನ ಬರ ಭಾಷೆ ಕುರುಂಡರ ಕಲ ಸೇವಿನ ಕುಲ್ ಸ್ವೀಕಾರ ಮುತ್ತಿರು ಮುಖಾಮೂರ್ತಿ ಸತ್ಯ ಅಂಚಿನಂಜುಕಾರ ಪರಮಾತ್ಮ ಮನೆಯಲ್ಲಿ ಓಡು ಗಗ್ಗಾರು ತೆಚ್ಚಿರು ಬತ್ತಿಂದು ಗಗ್ಗಾರು ತೆಚ್ಚಿನ ಬಿಡುದು ಅಗ್ನಿ ಬಸದ 4 ಕೋಟಿ ದೇವರ ಮನಸ್ಸಂದು ಮಲ್ಪುತ್ತಿನ ಸಮಯ ಸಂದರ್ಭ ಇತ್ತು ಸ್ವಾಮಿನ ಧರ್ಮ ಬತ್ತೊಂದು ಇತ್ತು ಭೂಮಿ ತಾಯಿನೊಂದು ಆನಿಗೆ ಮಲ್ಪೊಂದು ರಾಮೋಡು ಗ್ರಾಮ ದೇವರು ಕಟ್ಟೆಡಮ್ಮ ಕೊಲ್ಲೋಡು ಮುಖಾಮಿಕ ಹಾಣು ಕಟ್ಟೆಡ ಮಾತಾ ಈಶ್ವರಮ್ಮ ದುರ್ಗದ ಕಟ್ಟೆಡ ಮಾತಾಡಿ ನೀ ಧರ್ಮಸ್ಥಳ ಒಡೆ ಮಂಜುನಾಥ ಸತ್ಯದೇವ ಸತ್ಯ ಹಿಡಿದು ನೀ 4 ರಾಜದೇವರ ಮನಸ್ಸು ತರ ತಗ್ಗಾದು ನೀ ಪರಮಾತ್ಮ ಬಂದಿಲ್ಲ ನಡುಬಿಟ್ಟದು ನನ್ನ ಕೈಲಾಸಗಿರಿ ವಾಯುಮಂಡಲ ರಾಜಡು ಈಶ್ವರ ದೇವರನ ಕರೆಬಿನ ಸಾಲೆಡು ಉದ್ಯ ಬೆಂದದು ಮಿತ್ತು ಮೇಗಿ ಮಲೋಕ ಬಿಡಿದು ತಿತ್ತು ಭೂಮಂಡಲ ಜಪ್ಪುಚ್ಚಿನ ಕಾಲಡು ನನ್ನ ತೂವನ ಗೊತ್ತೋಚನು ಕುಖ್ಯಾದ ಕ್ಷೇತ್ರ ಕುಮಾರದಾರಡು ಮೃಕ್ಕುದುಲಕ್ಕದು ಕುಖ್ಯಾದ ಕ್ಷೇತ್ರ ಬಿಡಿದು ಮಾಲಾದ ಘಾಟಿಗೆ ಬರ್ಪುಚ್ಚಿನ ಸಮಯ ಸಂದರ್ಪಡು ಅತ್ತ ಮಹಾಲಕ್ಷ್ಮೀ ದೇವಿ ಅಡ್ಡಂತುನ ಕಾಲಡು ಮಾಲಾದ ಘಾಟಿನ ಕೊರೆದು ಗಟ್ಟ ಜಪ್ಪುಚ್ಚಿನ ಕಾಲಡು ಹಣದಾತ ಮಲ್ಲ ಗಜಗಾತ್ರದ ಬೂಟನು ಗಟ್ಟ ಜಪ್ಪೆರೆ ಬಲ್ಲಿ ಬಂದು 1000 ಜಂತ್ರಿ 1000 ಮಂತ್ರಿ ಏಳು ಬಣ್ಣೋಡು ವರ್ಮ ಮಂಡಾಲ ಬಾಡ್ದೇರು ಆವತ್ತು ಉಮ್ಮ ಕುಕ್ಕೆರಂದು ದಾಡೆ ಗುರುತು ನನ್ನ ಕುಪ್ಪುಲ್ ಕಣ್ಣನ್ನು ಮರತದು ವರ್ಮ ಮಂಡಾಲ ಕಡಪಲಾಗಿದು ಜಂತ್ರಿನಿಗೆರ್ದು ಜಲಕದ ಗುಂಡಗು ತಂತ್ರಿನಿಗೆರ್ದು ಅಗ್ನಿ ಗುಂಡಗು ಆವತಿ ಮಲ್ಪಾದು ಹಣ ಬಿದ್ದ